ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ನಮ್ಮ ಈ KTM ಅಡ್ವೆಂಚರ್ 390 ನಮ್ಮ ಪೈಮಮ್ಮನ ಬೈಕ್ ಮತ್ತು ನಾನು ಆನೆಸ್ಟ್ ರಿವ್ಯೂ ಮಾತಾಡ್ಜಿ ಜಸ್ಟ್ ಒಂದು ಪಾರ್ಟ್ಸ್ ಬೈದಿನಿ ಅಂತ ಹೆಡ್ಲೈಟ್ ಗ್ರಿಲ್ ಬೈದಿನಿ ಆಟೋ ಮೋಟರ್ ಸೈಕಲ್ ತಗನ ಸೊ ಅವನು ಫಿಟ್ ಮಾಡ್ತೋನ್ಲೆ ನೆಕ್ ಜಾಸ್ತಿ ಎಲ್ಲ ಪಾರ್ಟ್ಸ್ ಪಾಡ್ದು ಜಂಕಲು ಇದು ಮಟ್ಟ ಕಾಲಂಜಿ ಮುಲ್ಪ ಒಂಜಿ ತೋಲ್ ನಿಕಲಿಗೆ ಹ್ಯಾಂಡಲ್ ಬಾರ್ ರೈಸಸ್ ಮಾಡ್ದ ಅಥವಾ ಕೊಂಚ ಕಿಂಜ ಬೋಬೋ ತಗನ ಮೊಬೈಲ್ GPS ಮೌಂಟ್ ಫಿಟ್ ಮಾಡ್ದ ಸೊ ಗ್ರಿಲ್ ಪಾಡ್ಗ ಆಯ್ತು ಫಿಟ್ಟಿಂಗ್ ಅಂಚಂದು ಮಸ್ತ್ ಪೊರ್ಲುಂಡು 1500 ಕೊಡ್ತೆ ಎಂಕಲು ಆಯ್ತಾ ಫಿಟ್ಟಿಂಗ್ ಎಂಕಲೆ ಮೂಲ ಇಲ್ಲ ಮಾಡ್ತೋಲ್ಲ ಲಾಸ್ಟ್ ಟೈಮ್ ಎಂಕಲು ಬೆಂಗಳೂರು ಪೋತಿನ ಪಕ್ಕ ಅವೆಂಟ್ ತಂದಿನಿ ಸೊ ಗ್ರಿಲ್ ಫಿಟ್ ಮಾಡ್ಬೋಗ ಆಯ್ತು ಪಕ್ಕ ಗಾಡಿ ಬಗ್ಗೆ ಪಾತ್ರಕ ಸೊ ಒಂದು ಪ್ಯಾಕೆಟ್ ಬೈದಿನ ನಮ್ಮ ಆಟೋ ಮೋಟರ್ ಸೈಕಲ್ ಕಂಡಿನಿ ಅಂದು ಅಕಲ್ನ ಡೈರೆಕ್ಟ್ ಶಾಪಿಗೆ ಬಂದಿನಿ ನಾನು ಬೆಂಗಳೂರು ಓಪನ್ ಅನ್ಪುಗ ಒಂದು ನಮಗೆ ವೈಕ್ಯೂ ಸಂಪಂಡ ಫ್ರಂಟ್ಗೆ ಮತ್ತು ಆಫ್ ರೋಡಿಂಗ್ ಮತ್ತೆ ಪೋನಾಗ ಹೆಡ್ಲೈಟ್ ಕಲ್ಲು ಮಾತ್ರ ಇಟ್ಕೊಂಡು ಸೊ ಸೇಫ್ ಅದು ಹೆಡ್ಲೈಟ್ ನಮ್ಮ ಹಿಮಾಲಯನ್ ತೂದು ಪೋಡ್ನಿಕ್ಳು ಫ್ರಂಟ್ಗೆ ಗ್ರಿಲ್ ಪಾಡ್ದೇನು ಸೊ ನೆಕ್ಕಾನು 1500 ಅನ್ನ ಕೊಟ್ಟಿದ್ದೆ ಆಟೋ ಪೋಂಡ ಮೋಟರ್ ಸೈಕಲ್ ತಕಲ್ನ ವೆಬ್ಸೈಟಲ್ಲಿ ತಿಕ್ಕೊಂಡು ಮತ್ತೆಲ್ಲ ಏನೋ ಮಾತ್ರ ಕೊಟ್ಟಿರೋ ತೂಕ ಸೊ ಅದು ಕ್ಲ್ಯಾಂಪ್ಸ್ ಮತ್ತೊಂಡು ಒಂದು ಎಂಚ ಫಿಟ್ ಮಾಡ್ಕೊಂಡು ತೋಡುತ್ತೆ ಕೊಂಜಿ ಒಂದು ಶೀಲ್ಡ್ ನೆತ್ತ ಬಿಲ್ಡ್ ಕ್ವಾಲಿಟಿ ನಾವು ಚೆಕ್ ಬಂದಿತ್ತೆ ಯಾಕಂದ್ರೆ ಬೈಕ್ ಸಿಡೆ ನಮ್ಮ ಶೋಭ್ ಬೈನ ಬೈಕ್ ಇಡು ಜುನಂದ್ ಬೈನ ಮೆಗ್ಗೆನ ಸುಮ್ಮನೆ ತೋಲಿ ನಮ್ಮ ಶೀಲ್ಡ್ ಹಾಕ್ಕೊಂಡು ಫ್ರಂಟ್ ಶೀಲ್ಡ್ ನಮ್ಮ ಹೆಡ್ಲೈಟ್ ಶೀಲ್ಡ್ ಹಾಕೊಂಡು ಕರೆಕ್ಟ್ ಅದು ಎಡ್ಡೆ ಬಿಲ್ಡ್ ಕ್ವಾಲಿಟಿ ಎಡ್ಡೆ ಮಲ್ದಿರಿ ಸ್ಟ್ರಾಂಗ್ ಉಂಡು ನಮಗೆ ಫೋನ್ ಹೈಬ್ರಿಡ್ ಕಲ್ಲು ಮೇಲೆ ರಟ್ಟುಂಡಲ್ಲ ಡೈರೆಕ್ಟ್ ಹೆಡ್ಲೈಟ್ ಆ್ಯಕ್ಚುಲಿ ನೆತ್ತ ಮಸ್ತ್ ಕಾಸ್ಟ್ಲಿ ಉಂಡು 390 ಹೆಡ್ಲೈಟ್ ಸೊ ಈಗ ಬೂಡ್ನ ದಾಲಾಪುಜಿ ಸೊ ನೆಕ್ ಒಂದು ಪ್ರೊಡಕ್ಟ್ ಮಾಡ್ಕೊಂಡು ಒಂದು ಫಿಟ್ ಮಾಡ್ಬೇಕು ಅವೇನು ಸೊ ಒಂದು ಗ್ರಿಲ್ ಈಗ ತೂರತ್ತೆ ಅನ್ಬಾಕ್ಸ್ ಮಂತಿನ ನೆಟ್ ಒಂಜಿ ತಿರ್ತಿರಡ್ ಕ್ಲ್ಯಾಂಪ್ ಕೊಡ್ತೀರಿ ಸೊ ಮಿತ್ರಡ್ ಕ್ಲ್ಯಾಂಪ್ ಉಂಡು ಆ್ಯಕ್ಚುಲಿ ಲೈಕ್ ಒಂಜಿ ಕ್ಲ್ಯಾಂಪ್ ಬರ್ತದೆ ಮಿತ್ತು ಮುತ್ತುವನ್ಲಿಕ್ಕೆ ಕ್ಲ್ಯಾಂಪನು ಸೊ ನೆಕ್ ನಮ್ಮ ನೆತ್ತ ಕ್ಲ್ಯಾಂಪ್ ಆ್ಯಕ್ಚುಲಿ ನಮಗೆ ಬೈಕ್ ನಾಟ ಮಸ್ತ್ ಬಂಗೊಂಡು ಈ ಕ್ಲ್ಯಾಂಪ್ ಒಡಿ ಫಿಟ್ ಆಗಿ ಬಂದು ಸೊ ಕನ್ಫ್ಯೂಷನ್ ತಲೆಜ್ಜಿ ಒಂಜಿ ರಬ್ಬರ್ದ ಟೇಪ್ ಹಾಕೊಪ್ಪುಂಡು ಮುಲ್ಪ KTM ಬರೀತಿನ ಸೊ ಅವೇನು ತಿಪ್ಪೊಂಡು ಮಾ ದೆತ್ತಿನ ತಿರ್ತು ಸ್ಕ್ರೂ ಹಾಕೊಪ್ಪುಂಡು ಸ್ಕ್ರೂ ಒಂಜಿ ಆಪ್ಷನ್ ಕೊಡ್ದು ಉಪ್ಪೇರು ಸೊ ಅವು ಡೇ ಕ್ಲ್ಯಾಂಪ್ ಫಿಟ್ ಹಾಪುನು ಈಗ ನಮಗೆ ಮಸ್ತ್ ಕನ್ಫ್ಯೂಷನ್ ಹಾಕೊಂಡು ಪಂಡ ಎಂಕ್ಲ ಸ್ಟಾರ್ಟಿಂಗ್ ಗೊತ್ತಾಯ್ಜಿ ನಾನು ಕಂತಿನ ಮಕ್ಕ ಎರಡು ದಿನ ಅಂಚೆ ಇದ್ದೇನೆ ಸೊ ಒಂದು ಇಂಚ್ ಐಡಿಯಾಗೆ ಫಿಕ್ಸ್ ಹಾಕೊಂಡು ಸೊ ಮುಲ್ಪ ತಿರ್ತು ನಂಬರ್ ಪ್ಲೇಟ್ ಎರಡು ಸ್ಕ್ರೂಸ್ ಕೊಡ್ದು ಉಪ್ಪೇರು ಸೊ ಅವೇನು ತೆತ್ತದು ನಮ್ಮ ಆಯ್ತು ತಿಕ್ಕೋಡು ಆ್ಯಕ್ಚುಲಿ ನಂಬರ್ ಪ್ಲೇಟ್ ಸ್ಟಾಕ್ ಸ್ಕ್ರೂನ ಕಾಪುಜಿ ಚೂರು ಉದರದ ಸ್ಕ್ರೂ ಬೋಡಪ್ಪ ನಮಗೆ ಸೊ ನಾನು ಬೇರೆ ಎರಡು ಸ್ಕ್ರೂ ಕಂದೆ ಸೊ ಅವೇನು ಮುಲ್ ಫಿಟ್ ಮಾಡ್ಕೊಂಡು ಎರಡು ಸ್ಕ್ರೂ ಸೊ ನಿಕ್ಕ ತಿರ್ತು ಕ್ಲ್ಯಾಂಪ್ ಬರ್ಕೊಂಡು ಸೊ ಅವೇನು ಫಿಟ್ ಮಾಡ್ಬಿಡು ಸೊ ಫಸ್ಟ್ ನಮ್ಮ ಮಿತ್ತು ತಿಕ್ಕಾಗ ಬುಕ್ ತಿರ್ತದ ಕ್ಲ್ಯಾಂಪ್ ತಿಕ್ಕಾಗ ಸೊ again ಇಂಜಿನ ಒಂದು ಸ್ಕ್ರೂ ತೊಂದ ಕಿಂಜ ಒಂದು ತೋಲ್ ನಿಕಲಿಗೆ ಸೊ ಈ ಸ್ಕ್ರೂ ಇಡೇ ಹೋಗ್ಕೊಂಡು ನಡಕು ಸೊ ಮುಲ್ಪ ಇಂಚು ಫಿಟ್ ಹಾಕೊಂಡು ಈ ಸ್ಕ್ರೂ ಒಂದು ತೋಲ್ ನಿಕಲಿಗೆ ಹಿಂಗೆ ಫಿಟ್ ಹಾಕೊಂಡು ಸೊ ಒಂದೊಂದು ಫಸ್ಟ್ ಫಿಟ್ ಮಾಡ್ಬೇಕು ಅವಾಗ ತಿರ್ತದ ಎರಡು ಕ್ಲ್ಯಾಂಪ್ ಫಿಟ್ ಮಾಡ್ಬೇಕು ಸೊ ನಾನು ಫುಲ್ ಟೈಟ್ ಮಾಡ್ಪುಜಿ ಇದೇ ನಂಗೆ ತಿರ್ತಿ ಅಡ್ಜಸ್ಟ್ಮೆಂಟ್ ಮಲ್ಪರಂಡು ಸೊ ನಾನು ಫುಲ್ ಟೈಟ್ ಮಾಡ್ತೊಂಜಿ ಲೂಸ್ ಒಂದಿಲ್ಲ ಸೊ ನಮ್ಮ ತಿರ್ತದ ಸ್ಕ್ರೂ ಫಿಟ್ ಮಾಡ್ಬೇಕು ಸೊ ನಮಗೆ ತಿರ್ತಿಂಚಿನ ಕ್ಲ್ಯಾಂಪ್ಸ್ ತಿಕ್ಕೊಂಡು ನಮಗೆ ಅವಿಡೆ ಇಂಚ ಅಮೌಂಟ್ ಹಾಕೊಂಡು ಆಯ್ತಾ ಪಕ್ಕ ನಮಗೆ ಮೂಲು ಸ್ಕ್ರೂ ಪಾಡು ಕೊಡಂಜಿ ಟೈಟ್ ಮಾಡ್ಕೊಂಡು ಸೊ ಫಸ್ಟ್ ಮೂಲ ಫಿಟ್ ಮಾಡ್ಬೇಕು ಸೊ ಒಂದಿಲ್ಲ ನಾನು ಟೈಟ್ ಮಾಡ್ಬೋದು ಜಾಸ್ತಿ ಇದೇ ನಾವು ಮುಲ್ಪ ನಮಗೆ ಇಂಚ ಫಿಟ್ ಮಾಡ್ಕೊಂಡು ನೀನು ಸೊ ಮುಲ್ಪ ಒಂಜಿ ಎಲ್ಲಂಕಿ ಬೋಲ್ಟ್ ಕೊಡ್ತಾರೆ ಅವು ಇಂಪಾರ್ಟೆಂಟು ಸೊ ಅಂಚಿದಲ್ಲಿ ಫಿಟ್ ಮಾಡ್ಬೇಕು ಸೊ ಒಂದಿಲ್ಲ ನಾನು ಮಸ್ಟ್ ಟೈಟ್ ಮಾಡ್ಬೋದು ಅಂಜಿ ಇದೇ ನಾ ಫ್ರಂಟ್ದ ರಡ್ಡೆ ಮುಲ್ಪ ಎಲ್ಲಂಕಿ ಪಾರ್ಟುಂಡು ಎಲ್ಲಂಕಿ ಬೋಲ್ಟ್ಸ್ ಆಯ್ತಾ ನಮಗೆ ಮುಲ್ತ ಫ್ರಂಟ್ದೆಲ್ಲ ಬ್ಯಾಗ್ದೆಲ್ಲ ಟೈಟ್ ಮಾಡಿ ಉಡುಪೆ ಸೊ ಫ್ರಂಟ್ದ ಎಲ್ಲಂಕಿ ಬೋಲ್ಟ್ಸ್ ಪಾಡ್ಗ ಸೊ ಮುಂದುವಲ್ಲಿ ಒಂದು ಎರಡು ಎಲ್ಲಂಕಿ ಬೋಲ್ಟ್ಸ್ ಕೊಡ್ತಾರೆ ಸೊ ಒಂದೇ ಮುಲ್ಪ ಫಿಕ್ಸ್ ಮಾಡಿಬಿಡುತ್ತೆ ಚೂರು ಫಿಕ್ಸ್ ಮಾಡ್ಬಿಡ್ಕ ಸೊ ಆಯ್ತಾ ಓಲ್ ಆ್ಯಂಡ್ ಟೈಟ್ ಮಾಡ್ತೀವಿ ಕರೆಕ್ಟ್ ಅದು ಒಂದು ವಾಶ್ ಪಿರಪೋಡು ಒಂಜಿ ಆಂಡು ಕೊಡೊಂಜಿ ಕರೆಕ್ಟಾಗಿ ಕುಲ್ದುಂಡು ನಮ್ಮ ತಿರ್ತದ ಬೋಲ್ಟ್ಸನ್ನು ಟೈಟ್ ಮಾಡ್ಬೇಕು ಫಸ್ಟಿಗೆ ಸೊ ತಿರ್ತ ಸ್ಟ್ರಾಂಗ್ ಉಂಡು ನಾನು ಕಾಲ ಮಿತ್ತದೊಂದು ಬಾಕಿ ಉಂಡು ಮಿತ್ತದೊಂದು ಲಾಸ್ಟ್ ಬಾಕಿ ಉಂಡು ಸೊ ಒನ್ ಟೈಟ್ ಮಾಡ್ತಾನೆ ಫುಲ್ ಕಂಪ್ಲೀಟ್ ಆಗ ನಮ್ಮ ಸೆಟಪ್ ಫುಲ್ ರಾಕ್ ಸ್ಟಡಿ ಆ್ಯಂಡ್ ತೋಲ್ನಿಗಳಿಗೆ ಸೊ ಮುಲ್ಪ ನಮಗೆ ನೆತ್ತ ಮೇನ್ ಯೂಸ್ ಏನು ಅಂಡ ನಮ್ಮ ಕಲ್ಲದಲ್ಲ ಐತೆ ಆಫ್ ರೋಡಿಂಗ್ ಮತ್ತು ಲಾಂಗ್ ಟೂರ್ಸ್ ಪೋನಾಗ ಕಲ್ಲದಲ್ಲ ರಟ್ಟಂಡ ನಮಗೆಲ್ಲ ಬೂರುಜಿ ಹೆಡ್ಲೈಟ್ದೆಲ್ಲ ಎಫೆಕ್ಟ್ ಆಪುಜಿ ಸೊ ಮಿತ್ತಿಗೆ ಬೂರುಂಡು ಆ್ಯಕ್ಚುಲಿ ನೆತ್ತ ಹೆಡ್ಲೈಟ್ ಮಸ್ತ್ ಕಾಸ್ಟ್ಲಿ ಉಂಡು ನಮ್ಮ ಹಿಮಾಲಯನ್ ಕಂಪೇರ್ ಮಾಡಿದ್ರೆ ಮಸ್ತ್ ಕಾಸ್ಟ್ಲಿ ಉಂಡು ಇವಾಗ LED ಬೊಕ್ಕ ಡೈಲೈಟ್ ರನ್ನಿಂಗ್ ಕೊಡ್ತಾರೆ ನೆಟ್ ಡಿಯರಲ್ಲಿ ಸೊ ಅದಕ್ಕೆ ಮತ್ತು ಕಲ್ಲು ಮಾತಾಗ ನಮಗೆ ಮಸ್ತ್ ಕಿರಿಕಿರಿ ಅವು ಸೊ ಅದಕ್ಕೊಂದು ನಮ್ಮ ಹೆಡ್ಲೈಟ್ ಪ್ರೊಟೆಕ್ಷನ್ ಗ್ರಿಲ್ ಸೊ ತೂರಲ್ಲಿ ಮಸ್ತ್ ಪೊರ್ಲು ತೋಜೊಂದು ನಿಂತು ಗಾಡಿ ಅಂತ ಲುಕ್ ಚೇಂಜ್ ಆಯ್ತು ಗಾಡಿದಂತೆ ಮಸ್ತ್ ಹೆವಿ ತೋಜೊಂದು ಗಾಡಿ ಸೊ ಹೆಡ್ಲೈಟ್ದ ಗ್ರಿಲ್ ಫಿಟ್ಟಿಂಗ್ ತೂಯರು ಮಸ್ತ್ ಫೋಟೋ ತೋಜೊಂದು ಗಾಡಿ ಇತ್ತೆ ಫುಲ್ ಹೆವಿ ಲುಕ್ ತೋಜೊಂದು ಕೊಡಂಜಿ ಪ್ರಾಡಕ್ಟ್ ಉಂಟು ನಮ್ಮ ಸೆರಮಿಕ್ ಚೈನ್ ವ್ಯಾಕ್ಸ್ ಅಂದು ಸೊ ದುಮ್ಮೊಂದು ನಮ್ಮ ಯೂಸ್ ಮಾಡಿದ್ದು ಮಟ್ಟೇನು ಒಂದು ನಮಗೆ ವ್ಯಾಕ್ಸ್ ಲಾಕ ಬರ್ಕೊಂಡು ಮಸ್ತ್ ಟೈಮ್ ಬರ್ಕೊಂಡು ಒಂದು ಈ ಚೈನ್ ಇತ್ತಂಡ ದುಮ್ಮ ಅಂಕಲು ಮೋಟಲ್ದ C1 ಕ್ಲೀನ್ ಮಾಡ್ಪಾರೆ C2 ಪಡುತ್ತಾ ಚೈನ್ ಸ್ಪ್ರೇ ಒಂದಿತ್ತು ವ್ಯಾಕ್ಸ್ಗೆ ಸೊ ಸ್ಟಾರ್ಟಿಂಗ್ ನಮ್ಮ ಮೋಟಲ್ ದಟ್ C1 ಕ್ಲೀನ್ ಮಾಡ್ತದೆ ಬೊಕ್ಕ ಒಂದಿನ ವ್ಯಾಕ್ಸಿಂಗ್ ಪಾಡ್ಗ ಇಂಚ ತೋಜನ್ ತೂಕ ಓಕೆ ಮುಲ್ಪ ತೋಲಿ ನಮ್ಮ ನಾನು ಚೈನ್ ಕ್ಲೀನ್ ಮಾಡ್ಕೊಂಡು ಯೂಸ್ ಮಾಡ್ತೊಲ್ಲೆ C1 ಒಂದು ಮೋಟಲ್ ತಕನ್ನ ಸೊ ಒಂದು ನೆಟ್ ಚೈನ್ ಕ್ಲೀನ್ ಮಾಡ್ತೊಲ್ಲೆ ಸೊ ನೆಕ್ಸ್ಟ್ ಮೈನ್ ಪ್ರಾಬ್ಲಮ್ ಏನು ಬಂಡ ಗಾಡಿದ
ಎಟ್ ಮೈನ್ ಸ್ಟ್ಯಾಂಡ್ ಇಜ್ಜಿ ನಮಗೆ ಮ್ಯಾನುವಲ್ ಅದೇ ದಿಂಚಿ ತೆರ್ತು ಮಾಡಿ ಕೊಡೋದು ಸೆಟ್ ನಮ್ಮ ತೆರ್ತು ಬರ್ತಿದ್ದೀರಿ ಸುತ್ತ ಒಂದು ಪಾಡ್ಗ ಸೊ ನಿಂಚ ಪಾಡ್ದು ನಮ್ಮ ಒಂದು 5 minutes ವ್ಯೂ ಹೊಡಕೊಂಡು ಚೈನ್ ಡಿತ್ತಿನ ಡಸ್ಟ್ ಪೂರ ಏನು ಮಾತಾಡ ಡಸ್ಟ್ ಪಾರ್ಟಿಕಲ್ಸ್ ಉಂಟು ಪೂರ ಜತ್ತು ಹೋಗ್ಕೊಂಡು ಸೊ ನಿಂಚ 5 minutes ದೀಗ ಅಂಚೆನೆ ಆಯ್ತು ಪಕ್ಕ ಚೈನ್ ಕ್ಲೀನ್ ಚೈನ್ ವೈಪ್ ಮಾಡ್ತದ್ದು ನಮ್ಮ ಚೈನ್ ವ್ಯಾಕ್ಸ್ ಪಾಡ್ಗ ಸೊ ದ್ಯಾನ್ 5 minutes C1 ದ ಮೋಟಲ್ C1 ಬರ್ದು ಬಿಡ್ದಿತ್ತೆ ಚೈನ್ ಫುಲ್ ಕ್ಲೀನ್ ಆಗುತ್ತೆ ಚೈನ್ ಪಕ್ಕ ಕುಂಟು ಕ್ಲೀನ್ ಅಂತ ವೈಪ್ ಮಾಡ್ತದ್ದು ಸೊ ಒಂದು ನಮ್ಮ ತೋಲಿನಿಗಳಿಗೆ ಹೊಸ ಪ್ರಾಡಕ್ಟ್ ಸೆರಮಿಕ್ ಚೈನ್ ವ್ಯಾಕ್ಸ್ ಬಂದು ಸೊ ಒಂದನಿಂದ ಪಾಡ್ಗನಕ್ಕೆ ಡನ್ ಸೊ ವ್ಯಾಕ್ಸ್ ಆಂಡ್ ತೋಲಿ ಚೈನ್ ವ್ಯಾಕ್ಸ್ನಿಗಳಿಗೆ ಸೊ ಒಂದು ಮಸ್ತ್ ದಿನ ಬರ್ಕೊಂಡು ಬಂತೀರಿ ಸೊ ಚಕ್ಮಲ್ ತೋಡು ನೆಂಚು ಹರ್ಕೊಂಡು ಬಂದುತ್ತೆ ಸೊ ಒಂದು ನಮಗೆ ಮಸ್ತ್ ಈಸಿ ಪಾಡಲ್ಲ ನಮಗೆ C1 ಐತಿನ ಯಾವ ಮೋಟಲ್ದ ಕ್ಲೀನ್ ಮಾಡ್ಪಾರೆ ಅದ್ರ ಬಗ್ಗೆ ಏನು ಪಾಡ್ದು ಬಿಟ್ಟಾಂಡು ಸೊ 2 year Headlight ಗ್ರಿಲ್ ದ ಫಿಟ್ಟಿಂಗ್ ಬೊಕ್ಕ ಎಂಚ ತೋಜುಂಡು Headlight ಮಸ್ತ್ ಪೊಲ್ ತೋಜುಂಡು ಗಾಡಿ ಗಿತ್ತೆ ಬೊಕ್ಕ ಚೈನ್ ವ್ಯಾಕ್ಸ್ 2 year ಎಂಚ ಮಾಡ್ತಿದ್ದೆ ನಾನು ಸೊ ಇನ್ನೊಂದು ವಿಡಿಯೋ ಹಿಡಿಯುತ್ತೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಸಿ ಯಾ.